आवयोगं चक्षुर्वह्निकर्मजातो देवाभिर्दूता भ्रष्टराज्यावराजिताः तथाधिकाराभ्यां सर्वेन्द्राकदा महातराभ्यां तं देवी संस्मरन्त्यपराजिता तयास्माकं पर्वत्वयता स्मृता किल भवता नायिष्यां दक्षिणा परमापदः इति कृत्वा मतिं देवायमवन्तं न केजुरं जग्मस्ततो देवी विष्णुमायां दृष्टौ. ಬುಲ್ತುಂಡ ಮಾತ್ರ ಮರ ಮನೆತನಕ್ಕೆ ಒಂಜಿ ಮರಣ ಅಥವಾ ಮನಸ್ಸಿಗೆ ಬೇಜಾರಾದ ತಕ್ಷಣ ಮನಸ್ಸು ಮನಸ್ಸುದ ಬೇಜಾರು ಪೋಪುನು ಬೊಬ್ಬರಿಗ ಪಣ್ಣನಾನಗ ಬೇಜಾರು ಪೋಪುದೆ. ನಮ್ಮ ಮನಸ್ಸು ಉಲೈಡ್ ಬೇಜಾರಾದ ಕಣ್ಣುಡ ನೀರು ಪಿದಯ ಬರ್ನಗನೆ ಮನಸ್ಸು ಹಗುರಾಪುನ ವ್ಯವಸ್ಥೆ. ಅಂಚಂಡ ಈ ಮನಸ್ಸುದ ಶಾಂತತೆಯನ್ನು ಕೊರ್ಪನಾಲಿ ಏರ್ಕೆಂಡ ಅವು ರುದ್ರದೇವರು ಶಾಸ್ತ್ರ ಮಾಡ್ತಾರೆ. ರೋದಯತಿ ಇತಿ ರುದ್ರ ಚಂಡ. ಆ ರೋದಯತಿ ಬುಲ್ಪಾಸರಿಗೆ ಮನಸ್ಸಿಗೆ ಶಾಂತನ ಕೊರತಾಯ ಕೊಟ್ಟ ಅಂಚಿತ್ರ ಆ ರುದ್ರದೇವಿ ರುದ್ರದೇವಿಯನ್ನು ರುದತಿ ರುದ್ರ ಸಂತೋಷ ಪಡಿಸಾರ ಏರ್ಕೆಂಡ ಅದನ್ನು ರುದ್ರದೇವಿ ಅಂತ ಐಕಾರಿಗೆ ಶಿವ ಅಂತಲೇ. ಶಿವ ಪಂಡ ಮಂಗಳಕರೇ ಮಂಗಳನ ಕೊರ್ಪಣ ದೇವರನ್ನು ರುದ್ರದೇವಿ ಅಂತ ಲೆಕ್ಕ. ಅಂಚನೆ ನಮ್ಮ ಇನಿತ ದಿನಕ್ಕೆ ಮುರಾಗಿನಿಂದ ಪ್ರಾರಂಭ ಬರ್ತದೆ. ನಮ್ಮ ಎಲನಿ ಮಠ ಆಪಣ ಪ್ರಕ್ರಿಯೆಗಳಿಂದ ಶಾಸ್ತ್ರೀಯ ಪ್ರಕ್ರಿಯೆಯಲ್ಲಿ ಮಸ್ತ್ ರೀತಿಯ ಬೇನೆ ನಂಗೆ ಆರ್ಥಿಕದ ವ್ಯವಸ್ಥೆಗಾವಲಿ, ಮಾನಸಿಕತರ ವ್ಯವಸ್ಥೆಗಾವಲಿ ಅಥವಾ ಪಾತ್ರದ ರೀತಿಯಲ್ಲಿ ಅಂಚಿತನ ಆ ಪಾತ್ರದ ಅಥವಾ ಮಾನಸಿಕವಾದನ ಅಥವಾ ದೈಹಿಕವಾದನ ಆರ್ಥಿಕವಾದನ ಅಂಚಿತನ ದಾದು ಬೇಜಾರುಂಡ ಅವಿನ ಪರಿಹಾರ ಮಲ್ಪನೆ ಎಂಚೆಂಟ ರುದತಿ ಬುಲ್ಪವನ ಮೂಲಕವಾದ ಪರಿಹಾರ ಮಾಡ್ಕೊಡು. ಅವು ಎಂಚೆಂಟ ಸಹಜವಾದ ಮುಲ್ಪ ಐತೆ ಪುಗೆ ಬತ್ತದ ಮಾತೆಲ್ಲ ಬುಲ್ತದ ವರ ಕಣ್ಣೀರು ನೀರು ಬೈದ ಅಂಡ ಉಲೈತನ ಬ್ಯಾನ ಈತ ಪೂರ ಕಷ್ಟ ಪಡಿಯ ಈ ಕಷ್ಟದ ಫಲನಂತೆ ಯಾಪ ತಿಕ್ಕೊಡು ಅಂತ ಕ್ಲೇಶಂ ಫಲೇನ ಹಿ ಪುನರ್ನವತಾಂ ಇದತ್ತೆ ಅಂತ ಕಾಳಿದಾಸರ ಪಡ್ಲಕನೆ ವೈಗೋಸ್ಕರ ನಮ್ಮ ಕಷ್ಟ ಪಡ್ತಾರ. ಆ ಕಷ್ಟದ ಫಲ ಸಿಕ್ಕ ಸತಿಗೆ ಕಷ್ಟ ಪೂರ ಎಂಚ ಮದಪುಂಡ ಅಂತ ಆ ಶ್ಲೋಕದ ಅರ್ಥ. ನಮ್ಮ ಕಷ್ಟ ಬಿಡುವ ದಾಯ ಇನಿ ಕಷ್ಟ ಬುಂಡಲ ತೊಂದರೆ ಇಜ್ಜಿ. ಇನಿ ದೇಹದ ಬಲ ಉಂಟು, ಎಲ್ಲ ಬಲ ಉಂಡಾಗಿ ಜಾಗೃತಿ ಎಲ್ಲ ನಮ್ಮ ಸುಖ ಇಟ್ಕೊಳ್ಳುವ ಪನ್ಪುನ ಉದ್ದೇಶ. ಚಡ ಇನಿ ಬುಡ್ನೆಂಚಿತನ ಕಷ್ಟ ಎಲ್ಲ ನಂಗೆ ಕಷ್ಟ ಬರದಲ್ಲಿ ಎಲ್ಲ ಅಂಡಲ ನಮ್ಮ ಸುಖಕ್ಕೆ ಬದುಕೊಡುವುದು ಐಟ್ಲ ವಿಶೇಷ ಪಟ್ಟ. ನಮ್ಮ ಕಷ್ಟ ಬಿಡ್ತ ನಮ್ಮ ಕಷ್ಟ ಜೋಕಲೆಗೆ ಬರ್ರೆ ಬಲ್ಲಿ ಪನ್ಪುನ ಸಂಕಲ್ಪ ದಿಯೊಂದು ನಮ್ಮಡ್ಲ ಜೋಕುಲು ಕುಸಿಗೆ ಬದುಕೊಡುವ ಪನ್ಪುನ ಸಂಕಲ್ಪ ದಿಯೊಂದು ನಮ ಇನ್ನದ ದಿನಕ್ಕೆ ಕಷ್ಟ ಬರುವ ಇದು ಪೂರ ಕಷ್ಟ ಪಡ್ಬೇಕು. ಎಲ್ಲ ನಮಲ ಕುಸಿಡಿಕ್ಕೊಡು ಜೋಕುಲ್ಲ ಕುಸಿ ಕುಸಿಡಿಸಕ್ಕೆ ಇದಮಟ್ಟ ಬುಡ್ನೆಂಚಿನ ಕಷ್ಟ ಪೂರ ಎಂಚನ ಮದಪುಂಡ. ಅಂಚನೆ ಒಂಜಿ ಈ ಸಂವಿಧಾನ ಕಲ್ಪನೆ ಬೆಳಗೊಡುದಾಂಡ ನೆಕ್ಕು ಪೂರ್ವಭಾವಿ ಪ್ರಾಯಶ್ಚಿತ್ತಾದಿ ಪ್ರಕ್ರಿಯೆ ಸರಿ ಪರ್ಯಂತ ಸಂಕೋಚಾದಿ ಪ್ರಕ್ರಿಯೆ ಏತ್ ಕಷ್ಟ ಪಡ್ತಾ ಬರ್ತಾನೆ ಕಷ್ಟ ಪಡ್ನೆಂಚಿನ ಗುತ್ತು ಪಕ್ಕ ಬರ್ಕೆದ ಮನೆತನದ ಅಂಚನೆ ಈ ಜಾಗಕ್ಕೆ ಸಂಬಂಧಪಟ್ಟ ಭಕ್ತ ಸಮೂಹ ಏರು ಮತ್ತು ಉಳಿಯರ ಊರುಡು ಪರ ಊರುಡು ಪರದೇಶದ ಮಾತರೆಲ್ಲ ಗೊತ್ತಿತ್ತು ನಂಚಿನ ವಿಚಾರ. ಈ ದೇವರ ಜಾಗ ಈ ಶಕ್ತಿನ ಸಂವಿಧಾನ ಕೊಲ್ಲೊಡು ಬೆಳಗೊಡು ಪನ್ಪುನ ಸಂಕಲ್ಪದ ಏತೋ ದಿನ ರಾತ್ರಿ ಗೊತ್ತದು ನೋಡೋದು ರೇಪಂಡಾಗ ಅಪಮಾನ ಅಪವಾದಗಳು ಮಸ್ತ್ ರೀತಿದ ಬರ್ಕೊಂಡು ಅವಿನ ಪೂರ ರುದ್ರದೇವರ ಪರಿಹಾರ ಮಾಡೋದು ದಾದ ಕೊರಡು ಕೇಂದ್ರ ಶಕ್ತಿನ ಕೊರಡು ಐತೊಟ್ಟು ಶಿವ ಮಂಗಳದ ಕೊರಡು ಪನ್ಪುನ ಸಂಕಲ್ಪ ಒಂದು ಇನಿ ಮಂತ್ರ ರುದ್ರಹೋಮ ಎಲ್ಲ ಪ್ರತಿಷ್ಠಾಪನೆ ಎಲಾಜಿ ಆಪನಿಸಿದ ಬ್ರಹ್ಮಕಲಶತ್ತಾರ ದೈವಿಕ ಶಕ್ತಿಗಳು ತುಂಬು ಎಂಚೆ ಮುಲ್ಪ ಮೆರೆದರ ಐತ ಎಟ್ಟ ರೀತಿಯ ಮೆರೆಯುವ ಸೌಭಾಗ್ಯ ಚಾಕ್ರಿ ವರ್ಗಾವಣೆ ಪರಿಚಾರಕ ವರ್ಗಾವಣೆ ಅಥವಾ ದೈವಿಕ ಶಕ್ತಿಗೆ ನಂಬಿನ ಚಿತ್ರ ಭಕ್ತ ಸಮೂಹ ಆವಡಿ ಆರ್ಥಿಕವಾದ ಚಿತ್ರ ಸಹಕಾರ ಮಂತ್ರಗಳಿಗಾವಡಿ ದೈಹಿಕವಾದ ಮುಲ್ಪ ಚಾಕ್ರಿ ಮಂತ್ರಗಳಿಗಾವಡಿ ಅಥವಾ ಮಾನಸಿಕವಾದ ಕೆಲಸ ದೈಹಿಕ ಶ್ರೇಯಸ್ಸಾವಳಿ ದಾದಲಲ್ಲಿ ಅಪವಾದ ಬರದೆ ಪೊರ್ಲುಡಾವಳಿ ಮಂತ್ರನ ಮನಸ್ಸಿನ ಚಿಂತನೆ ಮಂತ್ರನ ಏನು ಮಾತಾಡ್ತೀರಾ ಅದೇ ಮಾತರೆಗಳ ಮಂಗಳ ಪರಡೆ ಸಂಕಲ್ಪ ಪೂರ್ಣ ಸಂಖ್ಯೆಯ ಮಂತ್ರ ಆರಾಧನೆ ರುದ್ರದೇವರ ಆರಾಧನೆ ಅಗ್ನಿಮಧ್ಯಡ ಮಂತ್ರದ ಮಂತ್ರ ಆರಾಧನೆ ರುದ್ರದೇವರ ಸುಪ್ರೀತಿರಾವ್ ನಮ್ಮ ಗ್ರಾಮದೇವರ ರುದ್ರದೇವರೇ ಈ ಸ್ಥಳದ ಮಂತ್ರ ರುದ್ರದೇವರ ಆರಾಧನೆದಾದ ಗಣಸಮೂಹ ಮಾತ್ರ ಶಕ್ತಿಗಳಿಗೆ ಪರಿಪೂರ್ಣ ಮಾತ್ರ ಶಕ್ತಿ ಕಲನೆಲಗೆ ನಟೆ ನಂಬಿನ ಚಿತ್ರ ಸಂಸಾರಕ್ಕೆ ಅಥವಾ ಭಕ್ತಿ ಭಕ್ತ ಸಮೂಹದ ಕಡೆಗೆ ಇಂಬು ಕೊರಪುನ ಚಿತ್ರ ಸೌಭಾಗ್ಯನ ಉಲಗಿನ ಚಿತ್ರ ಶಕ್ತಿಗಳು ನಂಗೆ ಅನುಗ್ರಹ ಕೊರತು ಇದು ಪೂರ ಕೆಲಸ ಮಂತ್ರಿ ಅಂತಾರೆ. ಇಡೀ ಗ್ರಾಮೀಣ ಆ ಹುಟ್ಟದ ಸನ್ನಿಧಾನ ಬೆಳಗಟ್ಟಿಗೆ ಆ ಪಂತನ ಚಿತ್ರ ಕೀರ್ತಿನ ಆ ದೇವರೇ ನಂಗೆ ಅನುಗ್ರಹ ಮತ್ತು ಬರಡಿರುವಂಥ ದೇವರ ಸನ್ನಿಧಾನದಲ್ಲಿ ನಮ್ಮ ಮಾತೆಲ್ಲ ಮಂಗಳಕರವಾದ ಪ್ರಾರ್ಥನೆ ಮಾಡ್ತವೆ. ಪಡ್ನೆ ಮಾತೆರ್ಲ ಅಗ್ನೇ ಮುಖೈ ಸುಗಂಧೈ ಸಂಧೂಪಯಾಮಿ ಜಗದೀಶ್ವರಿ ಮೇ ಪ್ರಸೀದ. ಗಂಧೇನ ತೇನ ಕಲಿತಂ ಪುನರಕ್ತಬದ್ಧೋ ಲಿಪ್ತಂ ತದಂಗಮಯ ಕುಂಕುಮಗರ್ಧಮೇನ. ಚಂಡಿಕಾ ದುರ್ಗಾ ಪರಮೇಶ್ವರೀ ನಮಃ. ಧೂಪಂ ಆಗ್ರಾಪಯಾಮಿ. ದೀಪಂ ಸುಮಜ್ವಲಮಹಂ ಪ್ರದದೆ ತದಾಪಿ ನಾನೇನ ಗಚ್ಚತಿ ಮದೀಯರ್ತಾಂಧಕಾರಂ. ವಿಶ್ವೇರಿತಾವಕಟಾಗ್ನಿಂ ನಿರ್ಗತಾತ್ತ ಆಪಸೃಜಂತು ಮಮ ರತ್ಕಮಲೆ ಪ್ರಕಾಶಂ. ಚಂಡಿಕಾ ದುರ್ಗಾ ಪರಮೇಶ್ವರೀ ನಮಃ. ದೀಪಂ ಶಿವಣ್ಣ ಬಟ್ರನ್ನ ಕೈ ಒಂದು ಪಾಸ್ ಕುಲ್ಲಲ್ಲ ಅಕ್ಕ ಆರ್ನ ಕೈ ಕೊಡಿ. ವಾ ಶ್ರೀ ದುರ್ಗಾಯೈ ನಮಃ, ಲಕ್ಷ್ಮೀ ನಮಃ, ನಾರಾಯಣಾಯ ನಮಃ. ಸ್ವಾಗತಮಿದಮಿದಂ.